ಯಬ್ಬಾ ಪೇಪರ್ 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 ದಾದ ನರ್ವಸ್ ಆಯ್ತು ಮರ್ಯಾದೆ ಪೈರೆ ನಮಕ್ ನರಮಣಿಗೆ ನಮ್ಮ ಜೋಕ್ಲೆ ನಡಪಂದ ನಿಂಗಳ ಸಿಂಬೆ ಹುಷಾರಾಯ್ ಒಂಜಿ ಬಟ್ಟಲು ಉಂಡಿತ್ತೆ ಸಿಂಬಾ ರಾಲೆ ಒಂಜಿ ರಟ್ಟು ಚಮಚ ಲೆಮನ್ ಜ್ಯೂಸ್ ಕೊರ್ನಿ ಲೆಮನ್ ಜ್ಯೂಸ್ ಕೊರಂಡ ಇಜ್ಜತ ಓಮ ಸತ್ವ ಓಡುಡು ಮಲ್ತು ಓಮದ ಕಸ ಬಾರಿ ಎಡ್ಡೆ ಹಣೆ ನಾ ಪುಡದಿನ ಬಿಸಲೆತ್ತೆ ನಾವು ಪುಡಾಂಡ ಆಯ್ತಾ ಓಡುದಲ್ಲ ಮಂತ ಇಟ್ಟು ಕಸಾಯ ಮನ್ಪೆರ ನಾವೇನು ಸಿಂಬೆ ಪುಡತ್ತು ಪಾರ್ದೆ ನಮ್ಮ ಈ ಓಡುಡು ಯಾರು ನಂಗೆ ಇರುತ್ತಾ ಎಂಗ್ಲೆಗೆಲ್ಲಿ ನಂಚೇನೆ ಬಿಸಲದಾರೆ ಆಯ್ತಾ ದೀಪು ಓಡು ಕಸಾಯ ಎಂಚೆ ಅಂದು ಮಾಡುದು ತರಕ್ಕೆ ಊರು ಅಂದ ಪಲ್ಲಿ ಈಗ ಪೋಡಿ ಎಂಗ ಮೊಗಲ ಗಿಫ್ಟ್ ಇದು ಪೇರ್ಲ ಪೋಡಿಗೆ ಓಲು ಮರ್ಯಾದೆ ಪೆರದಾಲ ದೀತೆರದ ಅನ್ನ ನಿಕಲ್ಲ ಎದುರು ಎಂಚ ಓಪನ್ ಅಲ್ಪೇನು ಹಿಂಗೆ ಪೋಡಿಗೆಲ್ಲ ಆಪುಡು ನರ್ವಸ್ ಆಪುಡ ಓಪನ್ ಮಲ್ಪೋಡ ಬೊಚ್ಚ ಅಂದ ದಾದ ಅಲ್ಪುಂಡು ದೀಕನ ಕಂಟಿನ್ಯೂ ನೆಕ್ಸ್ಟ್ ವ್ಲಾಗು ಅಥವಾ ಓಪನ್ ಮಲ್ಪೋಡ ಹೆಂಗೆ ಪೋಡಿಗೆ ಅಪ್ನಿಗೆ ವೆಂಜ ಎನ್ನ ಫ್ರ್ಯಾಂಕ್ ಮನ್ಪುರ ದಾಲಾಪುರ ಫನ್ನಿ ಅತ್ತನ ಕೋಟದ ಬ್ಲಾಗ್ ಡನ್ ಪಾಡ್ದಿತ್ತೆ दादा पंद पोसा नया बेड नया पहला रात क्या होगा आगे देखिए क्या होगा दादा ಎಂಗ್ಲೆಗ ಆತಿನೆ ಜಾನ್ಲ ಚುನ್ನೆಲ್ಲ ತಿರ್ತು ಜೈದಿನಿ ಚುನ್ನೆ ತಿರ್ತು ಜೈದಿನಿ ಆಲ ತಿರ್ತು ಜೈದಿನಿ ಎಂಗ್ಲೆಗ ಆಯಿನೆ ಇಜ್ಜವು ಕಂಜ ನೆಟ್ ದಾಪುಂಡು ಗಡಿ ನಂಗೆ ಅಂದು ಹೈಕೆ पंची क्या होगा देखिए आगे ईर सो जाएगा गट्टी ओके रिचागा ಎಂಗ ದಾದ ನರ್ವಸ್ मर्यादे पहिरना अतुंदत्तु एन्ना मेरा पतिदेव बहुत अच्छा है ಕ್ಯಾನ್ಲು ಮತ್ತು ನಾಲ್ಕುನಲ್ಲ ತಿಕ್ಕಂದಿ बहुत अच्छा कच्चा बेला लेने ಎನ್ನ ಕೆಂಪು ಕಚ್ಚಾ ಇಂತ ಕೆಂಪು ಕೋಡೆ ಇದು ದಾದ ಅನ್ಪುನು నేను వామేడు ఓపెన్ ಮಾತೆರ್ನ ಕ್ಯೂರಿಯಾಸಿಟಿ ಕಾತಂದಲ್ಲೇರು ಹಿಂಗೆ ನಿದ್ರೆ ಆಗ್ತಿದ್ದು ಗೋಡೆಲ್ಲ ನಿದ್ರೆ ಇಜ್ಜಣ ಬೆಡ್ ನೆಲಟು ನೆಲಂಟ ದಾದ ಗಿಚ್ಚಾಗನ ಅದು ಸರಿ ಆತನ ಕ್ಯಾಮರಾ ದೀತಿನ ಫ್ರಂಟ್ ದೀತೋಡ ಸತ್ತೇರಿ ಗೊಚ್ಚ ಪೇಪರ್ ಹಾಳು ಅಂತಂದೆ ಪರಿಪೂಜ್ಯಾನ ಶೋ ಕುಡುಗಿದುಪ್ಪೆ ಇಂಥ ಬ್ಲಾಗ್ ಬಾರಿ ಮಲ್ಲ ಅಣ್ಣ ದಾದ ಅನ್ಪುನು నేను ಡಿವೈಡ್ ಮಲ್ಪುನ ಇಡೀ ಬ್ಲಾಗ್ನೆ ಪಾಡುನ ಅಂಗಡಿದ ಧರ್ಮ ಕೊಡ್ಪೇನ ನೀಕು ದಾದ ಅಂದ ಪನ್ನಂಗ ಕಾಸ್ಕೋರಂತೆ ಆಗ ಮಂಡೆ ಕುರಿ ಹುಡ್ಕೊಂಡ ಅಂಗಡಿದ ಆಯನ ದಾಲ ಅಂಗಡಿ ಯಾಕೆ ತೋಜು ಜಾನೆಲ್ಲ ಇವತ್ತು ಯಬ್ಬಾ ಪೇಪರ್ ಬಿತ್ತಂದು ಹೆಂಗೆ ಡಬ್ಬು ಕಾಲೇಜ್ ಅಂದು ಖಾಲಿ ಬಾಕ್ಸ್ ಅಂದು
ನಿಮಿಷ. ಯಬ್ಬಾ ಪೇಪರ್ ಪೇಪರ್ ಪೇಪರ್. ಏತಕ್ಕೆ ಪೇಪರ್ ಮುಂದೇಟು ಕುಕ್ಕರ್ದ ಬಾಕ್ಸ್. ಕುಕ್ಕರ್ದ ಬಾಕ್ಸ್ ನಾನು ಇಟ್ಟು ಕುಕ್ಕರ ಕುಕ್ಕರ ಹೆಂಚಿನ ಎಲ್ಲೋಕ್ಕಿಲ್ಲ. ಇದು ಮದ್ದೇವರ ಭಾಜನ ಮದ್ದೇವರ ಭಾಜನ ಕುಕ್ಕರ್ ಹೆಂಗೆ ಬೋರ್ಡ್ ಇತ್ತುಂಡು ನೇಪ ಕಂಡಿನಿಕ್ಕೂ ಕೋಡೆ ಕಾಣೆ 10 ಗಂಟೆ ಗಿರವಾಯ್ತು ಮೊಗಲು ಹಾಸಿಗೆ ಕಡಪುರ್ನಾಗ ನಾನು ರಿಕ್ಷಾಡ್ ಬೈದೀನಿ. ಹಾಸಿಗೆದೊಟ್ಟಿಗೆ ನಾನು ರಿಕ್ಷಾಡ್ ಬೈದೀನಿ. ಮೊಗಲು ಗಾಡಿಡ್ ಬೈದೀನಿ. ಇಂಚ ಬರ ಬಂತದ ಒಂದು ಚಪ್ಪಲ್ ಕಂದರು ಒಂಜಿ ಚಪ್ಪಲ್ ಕಂದರು ಒಂದು ಚಪ್ಪಲ್ ಕೊರಿಯರ್ ಕಾಂಡೆನೆ ನಾವೇನ ಚಪ್ಪಲ್ ದಿನ ಹೆಂಚಿನ ವಿಡಿಯೋ ಮಾಡ್ಕೊಂಡು ಬಂತಿಜ್ಜಿ ಎಂಕೊಂಜಿ ಚಪ್ಪಲ್ ಕೊರಿಯರ್ ಒಂಜಿ ಜೊತೆ ತೋಚ್ಪವನೊಂಡು ಎಲ್ಲ ತೋಚ್ಪಾವೆ ಚಪ್ಪಲ್ದೆ ಸರಿಯಾಯ್ತು ಚಪ್ಪಲ್ದಿಂದ ತೋಚ್ಪವನೊಂದು ಎಲ್ಲ ತೋಚ್ಪಾವೆ ನಿಕ್ಲೆಗ್ ಬೊಕ್ಕ ಇಂದು ಮಕ್ಕಳು ಮಲ್ಲ ಸ್ವಾರ್ಥಿದು ಇಂದೆಟ್ ಲಾಭ ಮೊಕ್ಲೇಗತ್ತ ಯಾನ್ ಬೇಕೋದು ಪಾಡ್ನು ಮೊಕ್ಲೇಗೆ ಆತ ಕುಕ್ಕರ್ ಸೋಕೊಂಡು ಎಂಡ ಇತ್ತುಂಡು 10 ಲೀಟರ್ದ ಕುಕ್ಕರ್ ಅವಿರ ವೈಟೇಸ್ ಅವೊಂಜಿ ಮೇರ್ನ ಏರ್ನ ಗುರ್ತದಕ್ಕನ ಶಾಪ್ ಓಪನ್ ಒಂಜಿ ಸ್ಕೀಮ್ ದಿದಿತ್ತೆ ಐಟ್ ಆ ಸ್ಕೀಮ್ಗೆ ಸೇರಿದ್ದೆ 10 ಲೀಟರ್ದ ಕುಕ್ಕರ್ ನಮಕ್ ಬತ್ತಿತ್ತು ಅಪ್ಪಾಗ ಆಶೆ ಇಲ್ಲಿಯ ಕಿನ್ನಿ ಬಾದೆ 10 ಲೀಟರ್ ಕುಕ್ಕರ್ ಎಂಗ್ಲಿ ದಾದ ಮನ್ಪರೆ 3 ಎಡ್ದಿ ಓಡತ್ತ ಐತೊಟ್ಟಿಗೆ ನಾನ್ ಸ್ಟಿಕ್ ದೋಸೆ ತವ ಬೊಕ್ಕೊಂಜಿ ಕಡಾಯಿ ಬೊಕ್ಕೊಂಜಿ ಇಲ್ಲಿಯ ಪ್ಯಾನ್ ಪೂರ ತೆಗೆದಿತ್ತು ಅವೆನ್ ಪೂರ ಇದಿತ್ತೆ ಬೊಕ್ಕ ಕುಕ್ಕರ್ ದಾಯಗ ಪಂದಿಂಬೆರ್ ಏರೆಗ ಕೊರ್ರಿ ನಮ್ಮ ಕಾತ್ಮಲ ಕುಕ್ಕರ್ ದಾದ ಮನ್ಪೆರ ಅಂಚಾರ ಮುರಾಣಿ ಪಂದಿತ್ತೆ ಪೊಕ್ಕಡೆ ಆ ಕುಕ್ಕರ್ ಕೊರ್ನ ಪಿತ್ತೆ ಒಯ್ಕ್ಲ ಆತು ಐಕಿ ಜನ ಕುಕ್ಕರ್ ಬೈದೀನಿ ಹಿಂಗಿತ್ತೆ ಗೊತ್ತಾಂಡ್ ಯಾಮುರಾಣಿ ಪಂಡೆ 1 ಕಿಲೋ ಮಾಸ ಅಂಡ ಈ ಕುಕ್ಕರ್ ಡಾಕು 2 ಕಿಲೋ ಮಾಸ ಅಂತ ಡಾಪುಜಿಂದು ಲೈಕ್ ವ್ಯಾರಂಟಿ ಕಾರ್ಡ್ నుండి ಸೊ ಇಂಗನೆಲ್ಲ ವಿಷಯ ಅಕ್ಕ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ರೆಡ್ಡಿ ಗಿಫ್ಟ್ ಬೋಕೊಂದು ಡೈರಿ ಮಾಡ್ಕೊರಿ ಅದನ್ನು ತಿಂದೆ ಅಂತ ತೋರಿಸ್ಬಾರ್ದಿಜಿ ತೋರಿಸ್ಬೋದಿನ ಕೆಲವು ಉಂಟು ಬೊಕ್ಕ ಚಪ್ಪಲ್
ಎನ್ನ ಎಂಕಂದು ಕೊರ್ನಿ ಒಂಜಿ ಡೈರಿ ಮಿಲ್ಕ್ ಒಂಜಿ ಚಪ್ಪಲು ಇಂದುಲ ಎಂಕೆ ಕಿಚನ್ ಪಂಡಿ ಬಗ್ಗೆ ಎನ್ನನೆ ಇಂದುಲ ಎಂಕೆ ಥ್ಯಾಂಕ್ ಯು ಸೋ ಮಚ್ ಮೈ ಡಿಯರ್ ಹಬಿಜಾನ್ ಕಂಡಲಿ ಜಾನ್ ಇಡೀಗೆ ಈ ವ್ಲಾಗ್ ಮುಗಿಪುಗ ಓಕೆ ತಿಕ್ಕಗ ನನ್ನ ನೆಕ್ಸ್ಟ್ ವ್ಲಾಗ್ ಆತ್ನೇ ಟೇಕ್ ಕೇರ್ ಬೈ ಮಾತೆರಗ್ಲ ವೆರಿ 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 ಸಾರಿ ದಯಪಂಡ ಸುಮಾರು ವಿಶ್ವಾಸ ಹಾಯ್ಪುರ ಪಂತಜಿ ಯಾನಿಕ್ಲಿಗೆ ಆನಿಲ ಪಂತೆ ಆಯುಷುನ ಬರ್ತ್ಡೇ ದಪ್ಪಗ ಪುರಾಲ್ ಜಾತ್ರೆ ದಪ್ಪಗ ಒಂತೆ ಬ್ಲಾಗ್ ಅಂಚಿಂಚ ನೆನ್ನ ಪೂರಾ ದಾಪುಂಡು ಪಂದ ಅಂಚನಿತೆ ಮುರಣಂಜಿ ಮೆಗ್ದಿನಕ್ಲು ಪೂರ ಬತ್ತು ಬ್ಲಾಗ್ ಪಂತೆ ಚೇಂಜಸ್ ಅಂಚ ಹಾಯ್ ಪನ್ಪುರ ಪೂರ ಅಡೆಗೆ ಬಾಕಿ ಆತಲು ಪೋಯಿನಾರಡು ಜನಕ್ಕೆ ರಡ್ಡು ಪೋಯಿನಾರ್ ಲಾಸ್ಟ್ ಹಾಯ್ ಪಂತಜಿ ತೊಜೊಡು ಅಂಚ ಮಿಸ್ ಆಂಡು ಅಂಚಿತ್ತರಡು ಸುಮಾರು ದಿನ ಅಂಡು ಬನಂದ ಕೆಲವೇರೆ ಪಾಪ ವಿಷಸ್ ಇತ್ತನೆ ಎಂಕೆ ಬೇಜಾರಾಪುಂಡು ಅಂಡ್ ವೆರಿ ಸಾರಿ ಅನ್ ಹಾಯ್ ಪಂಪನಕ್ಲೆ ಪೂರ ಪನ್ಪೆ ವಿಷಸ್ ನಂಚನೆ ಪೂರದಿಲ್ಲ ಪನ್ಪೆ ಬಟ್ ಲೇಟ್ ಅದು ಬಿಲೇಟೆಡ್ ಪನ್ಪೆ ಐದು ಎಕ್ಸ್ಟ್ರೀಮ್ಲಿ ಸಾರಿ ಓಕೆ ಟೇಕ್ ಕೇರ್ ಬಾಯ್ ಬಾಯ್ ಸಾ ಬೆಡ್ ನೀಟ್ ಉಪ್ಪುನ ತುಯ್ಯರಾಪುಜಿ ಯಜಮಾನ್ರೆ ದಾದೆಯಿಂದ ಅವಸ್ಥೆ ಹಾಂ ದಾದಂದ ಅವಸ್ಥೆ ಹಾಯ್ ಮಾತೆರಗ್ಲೆಂಚಲ್ಲರು ಪೂರ ಇನಿ ಹೋಗಿದ್ದೀನ ಇನಿ ಗುರುವಾರ ಕಾಂಡೆ ಪಂಡ ಗಂಟೆ 11 ಗಂಟೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತದೆ ಹಿಂಗಲ್ಲ ಕಾಟದ ಅವಶ್ಯದಲ್ಲ ಒಂಜಿ ಇಂಪಾರ್ಟೆಂಟ್ ಡಾಕ್ಯುಮೆಂಟ್ ಓಡಿತ್ತು ಸೊ ಸರ್ಚಿಂಗ್ ಕಾಣೆಂಚಿ ಸರ್ಚಿಂಗ್ ಬೊಕ್ಕ ಎನ್ನ ಫೋಟೋ ಓಡಿತ್ತು ಆಯುಷನ ಫೋಟೋ ಓಡಿತ್ತುಂಡು ಅಂಚ ಅವು ತಿಕ್ಕಂಡು ಆತನಾಗ ಆಯುಷನ ಆಧಾರ್ ಬೋರ್ಡ್ ಇತ್ತುಂಡು ಎಂಕಲ್ನ ಪೂರ ಆಧಾರ್ ಮಿಸ್ಟೇಕ್ ಇಜ್ಜಿ ಆಯುಷನ ಆಧಾರ್ ಒಂಚೂರು ಕರೆಕ್ಷನ್ ಇತ್ತುಂಡು ಅಂಚ ಅವು ಒಂದು ಇಜ್ಜಿ ಆಯುಷ್ ಇಲ್ಲೇ ಬಾಲ ಪುನಗ ಆತನ ಆಧಾರ್ ಉಂಡಿ ಆಯುಷನ ಆಧಾರ್ ಆಯ್ತು ತಿದ್ದುಪಡಿ ನನ್ನಲ್ಲ ಆಯರಕೇನುಜಿ ಅಂಚ ಆಯ್ತಕ್ಕ ಅಂಚ ಪೋದು ಬತ್ತ ಎಂಕ್ಲೆ ಕೊಂಚ ಪಾಯರ ಇತ್ತನು ಪೋದು ಬತ್ತ ಅಂಚ ಇತ್ತ ಕೆಲವು ಪೂರ ಮೇರು ಯಜಮಾನ್ರು ಬೊರ್ಚಾಂದಿನ ಪೂರ ದಕ್ಕುವೆ ಬಂದು ದೇವ್ಕೊರ್ಲೆ ಮಾತೆರೆಗ್ಲ ಒಂಜೊಂಜಿ ಬರ್ತ್ ಸರ್ಟಿಫಿಕೇಟ್ ಇಪ್ಪುನು ಎನ್ನ ಆಯುಷಿಗೂ ಮೂಜಿ ಬರ್ತ್ ಸರ್ಟಿಫಿಕೇಟ್ ಉಂಡು ಎನ್ನ ಆಯುಷಿಗೂ ಅವು ದಾದ ಪಂಡ ಎನ್ನ ಬರ್ತ್ ಸರ್ಟಿಫಿಕೇಟ್ ಹತ್ತವ ಎಂಚಿನ ಬರ್ತ್ ಸರ್ಟಿಫಿಕೇಟ್ ಹತ್ತು ಹಾಂ ಅಂದು ದಾದ ಪಂಡ ಅಂದು ಇಂದು ಮುಜಿ ಎಂಚಯ್ಯೆ ಅವು ದಾದನ ಫಸ್ಟ್ ಅವರಂದು ಮಲ್ಪರೆ ಪೋನಾಗ ಆಯುಷನ ಮಾಮ ಮಲ್ಪದೀನಿ ಫಸ್ಟ್ ಒಂಜಿ ಮಲ್ಪರೆ ಪೋನಾಗ ಅವು ಬರ್ಪು ನಡ್ದು ಒಂಜಿ ಕೊರ್ದಿಪ್ಪರೆ ಅವು ತೋಜು ನಿಂಗೆ ದಾದಾನ ಗೊತ್ತುಜಿ ಒರಿಜಿನಲ್ ಮಾತ್ರ ಅಂದೆ ತಿತ್ತೆ ಓಕೆ ನನ್ನ ತೂಕ ಇನ್ನಿತ ಬ್ಲಾಗ್ ದಾಪುಂಡು ಎಂಚ ಸಾಗುಂಡು ಬಂದು ಕಾಂಡಿಡ್ದಿಂಚಿ ಬಿಸಿ ಆಂಡ್ ಒಂಜಿ ಕಾಂಡ ಅವ್ರು ಮಂಟೆ ಸೊರು ಮಲ್ಪದ ಪೋಯರೆ ಹೊರ ಬತ್ತದು ಪಿರ ಪೋದು ಕುಡೋರ ಪೋದು ಬತ್ತ ಅಂಚೆತ್ತೆ ಚಾಪರೊಂದುಲ್ಲ ತೂಕ ನನ್ನ ಲಾಗ್ ಎಂಚ ಪೋಪುಂಡು ಬಂದು ಎನ್ನ ಆಯುಷ್ ನೋಡಿ ಆಯುಷನ ಸ್ಕ್ಯಾನ್ ಅವು ಬೋತ್ ಕಿಡ್ನೀಸ್ ಆರ್ ನಾರ್ಮಲ್ ಡಾಕ್ಟರ್ ಪ್ರಶಾಂತ್ ಕುಮಾರ ಇಂದು ನೆಲ್ಲ ತಂದು ಅವು ಅಲ್ತ ಸ್ಕ್ಯಾನ್ದ ಡಾಕ್ಟರ್ನ ಕಡಪುರ್ದಿನಿ ಡಾಕ್ಟ್ರ ಎನ್ನ ಡಾಕ್ಟ್ರು ಹಾಂ ಅವು ಏಪದ 2013 2019 ಹಾಂ 2019 ಅವು ಇಪ್ಪಡು ಎನ್ನ ಆಯುಷನ ಒಂಜಿ ಎಲ್ಲಿ ಎಪ್ಪನದ ಡಾಕ್ಟ್ರನ ಇನಿ ಮುಟ್ಟಲು ಉಂಡು ಬೆರ್ಪನೊಂದು ಆರೊಂದು ಜೋಕಲ್ನ ಸ್ಪೆಷಲಿಸ್ಟ್ ಆರು ಅನ್ನ ಒಂಜಿ ಉಂಡು ಇಲ್ಲಿ ಆಯುಷನ ಇತ್ತ ಮಲ್ಲ ಆಯುಷನ ಇಲ್ಲಿ ಆಯುಷನ ಮೆಮರೀಸ್ ಇಜಿನಲ್ಲಿ ಹೆಚ್ಚು ಹೋಗ್ತಿಲ್ಲ ಯಜಮಾನ್ರ ಓಲ್ಡ್ ಫೋಟೋ ತಿಕ್ಕೊಂಡು ಹಲೋ ದಾದ ಗೊತ್ತುಂಡಾ ಸರಿತು ಓನ್ಲೆ ಮಾರೆ ಹೊಟ್ರಾಸ್ ದಕ್ಕೊಡ್ಸಿ ಕುರ್ಚಿ ಇದು ನೀತ್ನೆಡ ಪತ್ತಿಜೆರೆ ಗಂಟೆ 11 ಒರ್ಮಂಟೆ ಬಂದಾತ ಸರಿತು ಓನ್ಲೆ ದಾನ ಡಾಕ್ಯುಮೆಂಟ್ಸ್ ಅಂದೆ ಅವು ಇಂಚಿನಿ ಕಾಜಿಪುರ ಬೋರ್ಡ್ ಸರ್ತ ಬೋರ್ದ ಆಮೇಲೆ ಬಲ್ಲೆ ಬೋರ್ದ
പാണിക്ക് മഴക്ക് വീണ് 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 മണ്ണ് പറ്റിയോപ്പാ ನಿಕ್ಲೆ ಮಣ್ಣು ಬಂದಾಗ JCB ಬಂದ ನಿಕ್ಲೆ ದಾನೆ ಹಾಕೊಂಡಿಯಾ ಇಲ್ಲೋಕೆಲಿ ನೀ ಅತ್ತ ಚಪ್ಪಲ್ ಏನ ಕಡೆ ಪಾಡೊಂದು ಪೋಯ ಎಂದೇನು ನೆನಪಾಯಿ ಇತ್ತೆ ನೆನಪಾಂಡ್ ನೆತ್ತಲ ಬಾಕ್ಸ್ ಹಾಕದ ಚಂದ್ರನ ವ್ಯೂ ತುಲೆ ఏంది బర్పరే టెర్రస్ పోయే ఒర టెర్రస్ పోయే ఇది షోక్ తోజుండు మరతి రేట్ ఇది షోಕ್ ದ ವ್ಯೂ ಅವೇ ಸಂಕಷ್ಟಗಾಣ ಇಂಚ ತಿಯರ್ ತಿಕ್ಕುಜ್ ಪುಣ್ಣಮೆನೆ ಅಯ್ಯೋ ಎಷ್ಟು ಟೈಮ್ ಆಂಡು ಪುಣ್ಣಮೆದ ಕತೆ ಓದಂದೆ ಪೂಜೆ ಮನ್ಪ ಅಂದೆ ಎನ್ನ ದುಂಬುದ ಪುರ ವ್ಲಾಗುಡು ತುಲೆ ಪುಣ್ಣಮೆಗ್ ಹುಣ್ಣಿಮೆಗ್ ಯಾನ್ ಎಂಕ್ಲು ಕುದ್ರೋಳಿ ಗೋಕರ್ಣನಾಥೇಶ್ವರ ದೇವಸ್ಥಾನಡು ಸತ್ಯನಾರಾಯಣ ಪೂಜೆ ಮಲ್ಪ ಒಂದಿತ್ತ ಪೋಯ್ ಸರ್ತಿ ಲಾಕ್ಡೌನ್ ಹಿಡ್ದಕ್ಕ ಮಂತಿನೇಜ್ ಹಲೋ ಇನ್ನಿತ ವ್ಲಾಗ್ ಕಂಟಿನ್ಯೂ ಕಾಂಡೆ ಒಂಜಿ ಕೊರ್ನಾತ ದೈತ ಪೂರ ಗುಲಾಬಿ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು 42 ಎಲ್ಲಿ 42 ಅರೆಗೆ 40 ಕೆಂಕ 40 ಅಡ್ಡಿಗೆ ಹೌದು ಅದೇ ಕೊಡ್ಬೇಕು ಅಲ್ಲಂದೆ